ದಕ್ಷಿಣ ಕನ್ನಡ ಜಿಲ್ಲೆಡು ಬುಧವಾರ ಬೈಯಾಗಿ ಜಿಲ್ಲಾ ವರದಿ ಪ್ರಕಾರ 16 ಜನಕ್ಕೆ ಕೊರೋನಾ ಸೋಂಕು ದೃಢ ಆಗ್ತದೆ. 45 ಜನ ಚಿಕಿತ್ಸೆಯನ್ನು ಪೂರೈಸಾದ ಬಿಡುಗಡೆ ಆಗ್ತದೆ. ಅಂಜನೆ ಉಳ್ಳಾಲ ಪೊಲೀಸ್ ಠಾಣೆದ ಸಬ್ ಇನ್ಸ್ಪೆಕ್ಟರ್ಗೆ ಕೊರೋನಾ ದೃಢ ಆಯ್ನವು ಬುಧವಾರದ ಮಟ್ಟಿಗೆ ಮಲ್ಲ ಸುದ್ದಿ. ಅಂಗಾರೆ ಕೊರೋನಾ ಸೋಂಕು ದೃಢ ಆಯ್ನ ಉಳ್ಳಾಲ ಆಜಾದ್ ನಗರದ ಪುಂಜು ಮರಣ ಪಡೆಯಿನವು ಉಳ್ಳಾಲದ ಮಟ್ಟಿಗೆ ನನಗೆ ಮಲ್ಲ ಆಘಾತದ ಸಂಗತಿ. ಇಂದ ಒಟ್ಟೊಟ್ಟಿಗೆ ಗುರುವಾರ ಕಾಣಿಡಿದು SSLC ಪರೀಕ್ಷೆ ಶುರುವಾಯಿತು. SSLC ಪರೀಕ್ಷೆಗೆ ಜೋಕ್ಲೆಯನ್ನು ಕಡಪುಣ್ಣ ಅಪ್ಪಾಮೆ ಭಾರಿ ಜಾಗ್ರತೆ ವಹಿಸದು ಜೋಕ್ಲೆಗಳ ಜಾಗ್ರತೆ ಪಂಡದು ಕಡಪುಂಡೆ ಅಂಚನೆ ಪರೀಕ್ಷೆ ಬರೆಪುಣ ಜೋಕ್ಲು ಆರಾಮವಾದ ನೆಮ್ಮದಿಡು ಪರೀಕ್ಷೆ ಬರೆಯಲೇ ಪಂಡದು ಹೊಸಕುರಲ್ ಬಳಗದ ಶುಭಾಶಯ ತಿರುಪಲ್ಲ. ಬುಧವಾರ ಬಯ್ಯದ ಜಿಲ್ಲಾ ವರದಿ ಪ್ರಕಾರ ಬುಧವಾರದ ದಿನ 16 ಜನಕ್ಕೆ ಕೊರೋನಾ ಸೋಂಕು ದೃಢ ಆತನು. ಇಂದೆಟ್ಟು 4 ಜನ ಶಾರ್ಜಾರ್ದ ಬೈದಿನಕಲು, 8 ಜನ ಜ್ವರ ಉಸಿರಾಟದ ತೊಂದರೆ ಇತ್ತಿನಕಲು, ಸೋಂಕಿತರನ್ನ ಸಂಪರ್ಕಡು ಇತ್ತಿನಕಲು ಇಂಚ ಬೇತೆ ಬೇತೆ ಕಾರಣಡು 8 ಜನಕ್ಕೆ ಸೋಂಕು ದೃಢ ಆತನು. ಇಂದೆಟ್ಟು ಮಲ್ಲ ಸುದ್ದಿ ಪಂಡ ಉಳ್ಳಾಲ ಪೊಲೀಸ್ ಠಾಣಾ ಸಬ್ ಇನ್ಸ್ಪೆಕ್ಟರ್ಗೆ ಕೊರೋನಾ ದೃಢ ಆಯ್ನವು. ಜ್ವರ ಹಿನ್ನೆಲೆಡು ಸೋಂಕು ದೃಢ ಆದು ಇತ್ತ ಕೊರೋನಾ ಚಿಕಿತ್ಸೆಡು ಹುಷಾರಾದು ಉಳ್ಳೇರು ಪಂಡದು ತೆರೆದು ಬೈದನು. ಅಂಚನೆ ಅಂಗಾರೆ ಕೊರೋನಾ ಸೋಂಕು ದೃಢ ಆಯ್ನ ಉಳ್ಳಾಲ ಆಜಾದ್ ನಗರದ ಪುಂಜು ಬುಧವಾರ ಚಿಕಿತ್ಸೆ ಫಲಕಾರಿ ಅವಂದೆ ಮರಣ ಪಡೆಯಿನವು ಉಳ್ಳಾಲದ ಮಟ್ಟಿಗೆ ನನೊಂಜಿ ಆಘಾತದ ಸಂಗತಿ. ಇಂದತ್ತ ಒಟ್ಟೊಟ್ಟಿಗೆ ಬುಧವಾರ ನನೊಂಜಿ ಮಲ್ಲ ಸುದ್ದಿ ಪಂಡ 45 ಜನ ಚಿಕಿತ್ಸೆ ಪೂರೈಸಾದು ಆಸ್ಪತ್ರೆ ಹಿಡಿದು ಬಿಡುಗಡೆ ಆತೇರು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಬುಧವಾರ ಬಯ್ಯದ ವರದಿ ಮುಟ್ಟ ಒಟ್ಟು ಸೋಂಕಿತರನ ಸಂಖ್ಯೆ 455. ಈ ಪೈಕಿ ಇತ್ತೆ 155 ಜನ ಸಕ್ರಿಯವಾದ ಚಿಕಿತ್ಸೆಡು ಉಳ್ಳೇರು. ಕೊರೋನಾದ ಒಟ್ಟೊಟ್ಟಿಗೆ ಗುರುವಾರದ್ದು SSLC ಪರೀಕ್ಷೆ ಶುರು ಆವೊಂದುಂಡು. SSLC ಪರೀಕ್ಷೆ ಬರೆಪಿನ ಜೋಕಲ್ನ ಪೋಷಕರು ಆಯ್ನಾತ್ ಜಾಗ್ರತೆ ಪಂಡದು ಅಕ್ಲಿಗೆ ಬೋಡಿತಿನ ನೀರ್ದ ಬಾಟಲ್ ಸೇರಿನಂಚ ಮಾತಾ ಅಗತ್ಯ ವಸ್ತುಲು ಮಾಸ್ಕ್ ಸ್ಯಾನಿಟೈಸರ್ ಕೊಡ್ದು ಜಾಗ್ರತೆ ಕಡಪಡೋಡಾತನು. ಪರೀಕ್ಷೆ ಬರೆಪಿನ ಜೋಕುಲ್ಲ ನೆಮ್ಮದಿಡು ಆರಾಮವಾದ ಪರೀಕ್ಷೆ ಬರೆಯಲೇ ಮಾತೆರೆಗಳ ಎಡ್ಡೆ ಅವಡು ಪಂಡದು ಹೊಸಕುರಲ್ ಬಳಗದ ಶುಭಾಶಯಲು.